ಈ ಕೊರೋನಾದ ಅದು ಮಾರೆ ಬೇಲೆ ಲೆಜ್ಜಿ ಮಾರೆ. ಅಂದು ಮಾರೆ ಇಂಕ ಅವಲ ಮಂಡೆ ಚ ಅವಂತಿ ಕಾಲ್ ಬರೋದು ವೈಬ್ರೇಟ್ ಇದು. ಅಂದು ಭಾವನದ ಗಣೇಶ ಇದೆಯಾ? ಹಲೋ. ಹಲೋ, ಓಲಂಬ ಒಂಜಿ ಮರ ಕಡ ಬೇರೆ ಇತ್ತು. ಅಂದ ಓ, ಬರ್ಬ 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 ಬರ್ಬ. ಹಾಂ, ನಾನು ಏ ಒಂಜಿ ಕಾಲ್ ಬರ್ತಿದೆ, ಬೇಲೆ ಉಂಟು. ಅವು ಭಾವನದ ಗಣೇಶರ್ನ ಅವಳು ಒಂಜಿ ಮರ ಆಡ್ತಾರೆ ಉಂಟಿಗೆ. ಏ ನೀಲಲ್ಲ ಅಂಡ ಬಲ್ವಾರ್ದು ಒಯ್ಪೇರೆ ಜನ ಎಲ್ಲ ಬೋಡಪ್ಪ ಪೋಯ್ ನಾಲ್ ಜನ ಪೋಯ್. ಐಟಮ್ ಸುಪ್ರ ಪತ್ತಲ್ಲ. ಏ ನಮಿತ್ತೆ ಮರ ಆಡ್ಪೇರೆ ಇಚ್ಚರಿ ಹೋಗ್ನಡೆ ನಾನು ಕಾಲ್ ಉಂಟು. Hello hello. Hello, ಉರ್ಲಲ್ಲ ಅವಲಾರು. ಹಾಂ, ಎಂಕೆ ಒಂಜಿ ಒಂಜಿ ಬಾಡಿಗೆ ಇರ್ತದೆ. ಹಾಂ, ಫ್ರೀ ಇಲ್ಲ, ಬರ್ಬ ಬರ್ಬೈತೆ. ಹಾಂ, ಬಾ ಬನ್ನಿ. ಹಾಂ, ಬರ್ಬೇಕು ಇತ್ತೆ. ಬಾಡಿಗೆ ಇತ್ತು ಬಲ್ಲೆ. ಬಾಡಿಗೆ ಇರತ್ತಣ್ಣ, ಒಂಜಿ ಕೊರ್ಲೆ. ಅದ ನೀರು ಬಲ್ಲೆ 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 ತೊಂದರೆ ಬಲ್ಲೆ. ಒಂದು 600 ರೂಪಾಯಿ. ಹಾಜನದ. ಏ ಚಿಲ್ಲರೆ ಜೆ ನೆಟ್ಟಿ ತೀರೆ ನೂದು ಕೊರಡತ್ತ. ಪಡ ಪಡ ನೂದು ತೊಂದರೆ ಜಿ ಪಡ ಏನು ದೇಪ ಅವಲ್ಲ ಮರ ಆಡ್ಕೊಂಡು ತಿಕ್ಕೊನೆಗ್ಲಿ ತೊಂದರೆ. ಹಾ, ಜನ ಸುಮಾರು ಬರ್ತಾರೆ. ಫ್ರೀ ಇತ್ತ ಮಾತ ಅವಂದು ಮರ ಒಲ್ಲುಂಡು. ಮರ ಮೂಲೆ ಮಿತ್ತು ಟ್ಯಾಂಗಿದ ಕೈತಲ್ಲ ನಾನು ಚೈನ್ ಕಡಪುನೆ ಬಲ್ಲೆ ಬಲ್ಲೆ ಟ್ಯಾಂಗಿ ತಡೆ ಪೋಯ್. ಮರ ಅಂದುವೆ. Sapakara, Sarakabar, Sabarakarai, Sarak, Sarakap, whatever.